ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 17/4/20 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಪಾವನ ಎರಡ ಆತ್ಮಿಕ ಸೇವೆಗೆ ಯೋಗ್ಯ ಆದುಪ್ಪರು. ದೇಹಿ ಅಭಿಮಾನಿ ಜೋಕುಲು ಆತ್ಮಿಕ ಯಾತ್ರೆ ಡುಪ್ಪೇರು ಬೊಕ್ಕ ಬೇತಕಲಿಗಳ ಇಂದು ಯಾತ್ರೆಯನ್ನು ಮಲ್ಪವರು. ಪ್ರಶ್ನೆ: ಸಂಗಮ ಘಟನೆಗಳು ಜೋಕುಲು ವ ಸಂಪಾದನೆ ಮಲ್ಪರು ಇಂದು ಸತ್ಯ ಸಂಪಾದನೆಯಾದುಂಡು ಎಂಚ? ಉತ್ತರ: ಇತ್ಯದ ವ ಸಂಪಾದನೆ ಉಂಡವು ಜನ್ಮ ಮುಟ್ಟಗಲ ನಡಪುಂಡು. ಇಂದು ಏಪಗಲ ದಿವಾಲಿ ಅಪ್ಪುಚಿ ಜ್ಞಾನ ಪನ್ಪುನಾವು ಕೇನ್ನವು ನೆನಪು ಮಲ್ಪುನಾವು ಮಲ್ಪವನವು ಇಂದು ಸತ್ಯಸತ್ಯವೈನ ಸಂಪಾದನೆ ಆದುಂಡು. ಇಂದಿನ ಸತ್ಯಸತ್ಯವೈನ ಬಾಬನೆ ನಿಗಲೆ ಕಲ್ಪವಿರು ಇಂಚಿನ ಸಂಪಾದನೆ ಇಡೀ ಕಲ್ಪೋಡು ಬೇತೆರ್ಲ ಮಲ್ಪೆರ ಸಾಧ್ಯ ಇಚ್ಚಿ. ಬೇತೆವು ಈ ಸಂಪಾದನೆ ಜೊತೆಟ್ಟು ಬರ್ಪುಚಿ ಗೀತೆ ಎಂಕುಲು ಆರ್ನ ಮಾರ್ಗದ ಕನ್ನಡಪುಡು. ಓಂ ಶಾಂತಿ. ಭಕ್ತಿ ಮಾರ್ಗೋಡು ಜೋಕ್ಲು ಮಸ್ತ್ ಪೊಸ ಮೋಸ ಪೋತಿರು. ಭಕ್ತಿ ಮಾರ್ಗೋಡು ಮಸ್ತ್ ಭಾವನೆ ಇರ್ತದೆ ಯಾತ್ರೆನ ಮಲ್ಪೆರ ಹೋಗ್ತಿರು. ರಾಮಾಯಣ ಕೇನು ಇರುದು ಈತು ಪ್ರೀತಿರ್ದು ಕಥೆಯನ್ನು ಕೇನೊಂದು ಕಣ್ಣೀರು ಬತ್ತು ಬಿಡ್ಕೊಂಡು ಎಂಕಲ ಭಗವಂತನ ಸೀತೆ ಭಗವತಿನ ರಾವಣೆ ಕಂಡೊಂದು ಪೋಯಿ ಅನ್ಪುಣಿ ಕೇನುನ್ನ ಸಮಯಡು ಬುಲಿಪುರು. ಇನ್ನು ಮಾತಲ ದಂತ ಕಥೆಗಳಾದುಂಟು ಇಂದೆರ್ದು ಹೂವೆ ಲಾಭ ಹೆಚ್ಚಿ ಪತಿತ ಪಾವನ ಬಲೆ ಬತ್ತದೆಂಕುಲು ದುಃಖಿನ ಸುಖಿಯಾದ ಮಲ್ಪೊಯ್ ಪಂದು ಲೆಪ್ಪುರು. ಆತ್ಮ ದುಃಖಿ ಅಪ್ಪಂಡು ಪಂದು ತೆರಿವುಜಿರು ದೇಪಂಡ ಆತ್ಮ ನಿರ್ಲೇಪ ಪಂದು ತೆಗೆದಿರು ಇಂದೇನು ತ್ಯಾಗ ಪಂಪಿರು. ದೇಪಂಡ ಪರಮಾತ್ಮೆ ದುಃಖ ಸುಖರ್ದು ಭಿನ್ನವಾದುಲ್ಲಿರು ಅರಿದವರ ಜೋಕುಲು ಸುಖ ದುಃಖೋಡು ಬರ್ರೆ ಹೆಜ್ಜೆ ಸಾಧ್ಯ ಪಂದು ತೆರಿವಿರು. ಈ ಪಾತ್ಯರು ನಿತ್ಯ ಜೋಕುಲು ತೆರಿಯೊಂದರೆ ಈ ಜ್ಞಾನ ಮಾರ್ಗೋಡು ಕೆಲವೊಂದ್ಸರಿ ಗ್ರಹಚಾರಿ ಕೊಡುದು ಬಿಡ್ಕೊಂಡು ಕೆಲವೊಂದ್ಸರಿ ನನ್ನದಾದನು ಹಾಕೊಂಡು ಕೆಲವೊಂದ್ಸರಿ ಪೂತ್ತಲೆಕ ಅರಳುದುಪ್ಪಿರು ಕೆಲವೊಂದ್ಸರಿ ಬಾಡಿನ ಮೋನೆ ಉಪ್ಪುಂಡು ಅವು ಮಾಯದೊಟ್ಟಿಗಿದ ಲಡೆಯಾದುಂಟು. ಮಾಯದ ಮಿತ್ತ ವಿಜಯ ಪಡೆಯೋಡಾಪುಂಡು ಏಪ ಮೂರ್ಛೆ ಪೋಪೆರೋ ಅಪಗ ಸಂಜೀವಿನಿ ಮೂಲಿಕೆಯನ್ನು ಹೊರಡಾಪುಂಡು ಮನ್ಮನಾಭಾವ ಒಂದು. ಭಕ್ತಿ ಮಾರ್ಗೋಡು ಮಸ್ತ್ ಜಂಜಾಟ ಉಂಡು ದೇವತೆಲು ಮೂರ್ತಿಲೇನು ಎತುಂಜಿ ಶೃಂಗಾರ ಮಲ್ಪಿರು ಸತ್ಯವೈನ ಆಭರಣನು ಬಾಳ್ವಿರು. ಆ ಆಭರಣಲಂತೂ ಠಾಕೂರನ ಸಂಪತ್ತು ಆಪುಂಡು. ಠಾಕೂರನ ಆಸ್ತಿಸೋ ಪೂಜಾರಿ ಅತ್ತಂಡ ನಿಮಿತ್ತಾನಗ ಬುಡುಪುಡು ನಿಮಿತ್ತಾದು ಬುಡುಪುಂಡು ಪಂಡ ನಿಮಿತ್ತೆರ್ನಾದು ಬುಡುಪುಂಡು. ಎಂಗ್ಲು ಚೈತನ್ಯಡು ಮಸ್ತ್ ವಜ್ರ ವೈಡೂರ್ಯರ್ದು ಶೃಂಗಾರಿತಾದಿತ್ತ 5 ಬೊಕ್ಕ ಏಪ ಪೂಜಾರಿ ಅಪನ ಅಪಗ ಮಸ್ತ್ ಆಭರಣನು ಪಾಡುವಿರು. ಇತ್ತು ಎಂಚಿನಲ ಇಜ್ಜಿ ಚೈತನ್ಯ ರೂಪೊಡ್ಲ ಪಾಡ್ಯರು ಬೊಕ್ಕ ಜಡ ರೂಪೊಡ್ಲ ಪಾಡ್ಯರು. ಇತ್ತೆ ಹೂವೆ ಆಭರಣ ಇಜ್ಜಿ ಸಂಪೂರ್ಣ ಸಾಧಾರಣವಾದುಳ್ಳರು ಯಾನು ಸಾಧಾರಣ ಶರಡು ಬರ್ಪೆ ಹೂವಿ ರಾಜಾಯಿನ ಆಡಂಬರ ಇಜ್ಜಿ ಸನ್ಯಾಸುಲ ಸಹ ಮಸ್ತ್ ಆಡಂಬರ ಹೊಡೆದೊಪ್ಪಿರು ನಿಗ್ಲಿತ್ತೆ ತೆರಿಯೊಂದರು ಅವಶ್ಯವಾದ ಸತ್ಯ ಕೊಟ್ಟು ಇಂಚ ಎಂಗ್ಲ ಆತ್ಮ ಪವಿತ್ರ ಆದಿತ್ತ ಶರೀರಲ ಪವಿತ್ರ ಆದಿತ್ತಂದು ಅಕ್ಲ ಶೃಂಗಾರ ಮಸ್ತಿ ಎಡ್ಡೆ ಆದಿತ್ತಂದು ಎರಂಡಲ ಪೊರ್ಲ ಆದಿತ್ತೆರಡು ಅಕ್ಲಿಗೆ ಶೃಂಗಾರದ ಆಸಕ್ತಿ ಇಪ್ಪುಂಡು ನಿಗುಲ ಸಹ ಪೊರ್ಲ ಅದುಪ್ಪುನಾಗ ಮಸ್ತ್ ಎಡ್ಡೆಡ್ಡೆ ಆಭರಣನು ಪಾಡ್ದರು ವಜ್ರದ ಮಲ್ಲ ಹಾರನು ಪಾದಿದ್ದರು. ಮುಲ್ಪ ಪ್ರತಿಯೊಂದು ವಸ್ತುಲ ಕಪ್ಪಾದುಂಡು ತೂಲೆ ಪೆತ್ತೊಲ್ಲ ಸಹ ಕಪ್ಪಾದು ಪೋತುಂಡು ಬ್ರಹ್ಮ ಬಾಬಾ ಶ್ರೀನಾಥ ದ್ವಾರ ಬುಪ್ಪುನಾಗ ಮಸ್ತ್ ಎಡ್ಡೆ ಪೆತ್ತೊಲಿತ್ತಂಡು ಕೃಷ್ಣನ ಪೆತ್ತೊನು ಮಸ್ತ್ ಪೊರ್ಲಾದು ತೋಜ್ಪೋಯರು. ಮುಲ್ಪಂತು ಕೆಲವೊಂಜಿ ರೀತಿ ಉಪ್ಪುಂಡು ದೇಪಂಡ ಕಲಿಯುಗವಾದುಂಡು ಇಂಚಿನ ಪೆತ್ತಲು ಅಲ್ಪ ಉಪ್ಪುಚ್ಚಿ ನಿಗಲು ವಿಶ್ವದ ಮಾಲೀಕಾಪರು ನಿಗಲ ಶೃಂಗಾರಳ ಸಹ ಅಲ್ಪ ಪೊರ್ಲಾದುಪ್ಪುಂಡು ವಿಚಾರ ಮಲ್ಪನಾಗ ಪೆತ್ತೊಲ್ಲ ಸಹ ಅಲ್ಪ ಪೊರ್ಲಾದುಪ್ಪೊಡತೆ ಅಲ್ಪದ ಪೆತ್ತಲ್ನ ಗೊಬ್ಬರ ಮಸ್ತ್ ಎಡ್ಡೆ ಅದುಪ್ಪುಂಡು ಐಟಿ ತೊಂಜಿ ಶಕ್ತಿ ಇಪ್ಪುಂಡು ತೋಟ ಕಂಡೊಲೆಗೆ ಗೊಬ್ಬರ ಬೋಡಾಪುಣತೆ ಎಡ್ಡೆ ಗೊಬ್ಬರನ್ನು ಪಾಡಿರಡ ಮಸ್ತ್ ಎಡ್ಡೆ ಫಲ ತಿಕ್ಕೊಂಡು ಅಲ್ಪ ಮಾತ ವಸ್ತುಲು ಮಸ್ತ್ ಶಕ್ತಿಶಾಲಿ ಆದಪ್ಪುಂಡು ಮುಲ್ಪೊಪ್ಪುನ ಹೂವೆ ವಸ್ತುಲು ಶಕ್ತಿ ಇಚ್ಚಿ ಮುಲ್ಪ ಅವಶ್ಯವಾದ ಮಾತಲ ಶಕ್ತಿಹೀನ ಆದಂಡು ಯಜ್ಞದ ಸುರುಟು ಕಣ್ಣೀರು ಸೂಕ್ಷ್ಮವತನಗೂ ಪೋಂದಿತ್ತಿರು ಏತಿ ಎಡ್ಡೆಡ್ಡೆ ಪರ್ದಲೇನು ಸೇವನೆ ಮಲ್ತೊಂದಿತ್ತಿರು ಶೋಭಿರಸ ಇಂಚಿನ ಪರೊಂದಿತ್ತಿರು ಇಂದು ಮಾತೆಲ್ಲ ಸಾಕ್ಷಾತ್ಕಾರ ಮಲ್ಪೊಂದಿತ್ತಿರು.
ಅಲ್ಪ ಮಾಲಿ ಹೆಜ್ಜ ಪರ್ನಲೆನ್ನು ದೆತ್ತು ಕೊರ್ಪೆರು ಸೂಕ್ಷ್ಮತೊಡಂತೂ ತೋಟ ಇಂಚಿನೊಪ್ಪರೆ ಸಾಧ್ಯಜಿ ಇಂದು ಕೇವಲ ಸಾಕ್ಷಾತ್ಕಾರ. ವೈಕುಂಠ ಅಂತೂ ವಾಸ್ತವಡು ಮುಲ್ಪನೆ ಉಪ್ಪುಣತೆ. ವೈಕುಂಠ ಮಿತ್ತುಪ್ಪುಂಡು ಬಂದು ಮನುಷ್ಯರು ತೆರೆಯೋರು. ವೈಕುಂಠ ಸೂಕ್ಷ್ಮವತನಡದಾವಡು ಮೂಲವತನಡಾವಡು ಪುಷಿ ಮುಲ್ಪನೆ ಸ್ಥಾಪನೆಯಾಪುಂಡು. ಕಣ್ಣೀರು ಒಯ್ನು ಸಾಕ್ಷಾತ್ಕಾರು ತೂಪಿರ ಐನು ಕೂಡ ಈ ಸ್ಥೂಲ ಕಣ್ಣದು ತೂಪಿರು. ಎಂಚಿನ ಸ್ಥಾನಮಾನನೋ ಅಂಚಿನ ಸಾಮಗ್ರಿಲಿರುಪ್ಪುಂಡು. ರಾಜರ್ನ ಮಹಲ್ನು ತೂಲೆ ಈತು ಎಡ್ಡೆಯಾದಿಪ್ಪುಂಡು. ಜೈಪುರೋಡು ಮಸ್ತ್ ಎಡ್ಡೆಡ್ಡೆ ಮಹಲ್ನು ಕಟ್ಟದಿರು. ಕೇವಲ ಮಹಲ್ನು ತೂವಿರಕಾದ ಮನುಷ್ಯರು ಪೊಂದಲ ಸಹ ಐಗೆ ಟಿಕೆಟ್ ಉಪ್ಪುಂಡು. ವಿಶೇಷವಾದ ಮಹಲ್ನು ತೂವರಕಾದೆ ದೀಪಿರು. ಅಕಲು ಕೂಡ ಬೇತೆ ಮಹಲ್ ಡುಪ್ಪಿರು. ಅವಲ ಸಹ ಈ ಕಲಿಯುಗೊಟ್ಟು ಇನ್ನೊಂದು ಪತಿತ ಪ್ರಪಂಚ ಆತುಂಡು. ಎರಾಂಡಲ ಅಕ್ಲೆನ್ ಪತಿತೇರ್ ಪಂದು ತೆರಿಯುನೇರೆ ನಿಕ್ಲಿತ್ತ ತೆರಿಯುನವರು ಇಂಕ್ಲು ಪತಿತ ಆದುಲ್ಲ ಓವಿ ಪ್ರಯೋಜನಿಚ್ಚಿ ಇತೆ ಕುಡೆ ಇಂಕ್ಲು ಪೊರ್ಲ ಆವುದುಲ್ಲ. ಆ ಪ್ರಪಂಚನೆ ಮಸ್ತ್ ಪೊರ್ಲಾದುಪ್ಪುಂಡು. ಮುಲ್ಪ ಭಲೆ ಅಮೇರಿಕಾ ಅಂಚಿನ ದೇಶಡು ಮಸ್ತ್ ಎಡ್ಡೆಡ್ಡೆ ಮಹಲ್ ಉಪ್ಪುಂಡು ಗಂಡ ಅಲ್ಪದ ಹೋಲಿಕೆಡಿಂದಾಲ ಇಜ್ಜಿ ದೇಪಂಡ ಇದೊಂದು ಅಲ್ಪ ಕಾಲದ ಸುಖ ಕುರುಪುನಂಚಿನ ಆದುಂಡು. ಅಲ್ಪಂತು ಮಸ್ತ್ ಪೊರ್ಲುದ ಮಹಲ್ ಉಪ್ಪುಂಡು. ಪೆತ್ತೊಲು ಪೊರ್ಲಾದುಪ್ಪುಂಡು. ಅಲ್ಪ ಗೊಲ್ಲೆರುಪ್ಪಿರು. ಶ್ರೀಕೃಷ್ಣಗೆ ಗೊಲ್ಲ ಬಾಲಕ ಪಂದು ಪನ್ಪೆರತ್ತೆ. ಮುಲ್ಪ ಏರು ಪೆತ್ತೊಲನ್ನು ಸಂಭಾರಣೆ ಮಲ್ಪನಕ್ಲಾದುಲ್ಲಿರೋ ಅಕುಲ ಸಹ ಇಂಗುಲು ಗೊಲ್ಲಾದುಲ್ಲ. ಕೃಷ್ಣನ ವಂಶಾವಳಿ ಆದುಲ್ಲ. ವಾಸ್ತವಲು ಕೃಷ್ಣನ ವಂಶಾವಳಿ ಪಂದು ಪನ್ಪುಚೇರು. ಕೃಷ್ಣನ ರಾಜಧಾನಿ ದಕಲು ಪಂದು ಪನ್ಪೇರು. ಸಾಹುಕಾರನ ಕೈತಲ್ ಪೆತ್ತೊಲಿತ್ತರಡೈನು ಸಂಭಾರಣೆ ಮಲ್ಪೆರೆ ಗೊಲ್ಲೆರ್ಲ ಉಪ್ಪೇರು. ಈ ಗೊಲ್ಲ ಪನ್ಪುನ ಪುದರು ಸತ್ಯಗೊಟ್ಟು ಉಪ್ಪುಂಡು. ಪಂಡ ಗೊಲ್ಲ ಪನ್ಪುನ ಪುದರು ಸತ್ಯಗುತ್ತಾದುಂಡು. ಇಂದು ಕೋಡೆದ ಪಾತೆರಾದುಂಡು. ಕೋಡೆದ ದಿನ ಇಂಕುಲು ಆದಿ ಸನಾತನ ದೇವಿ ದೇವತ ಧರ್ಮದಾಕಲಾದಿತ್ತ 5 ಒಕ್ಕ ಪತಿತ ದಿನದವರ ನಿಕ್ಲಿನ ಹಿಂದುಲು ಬಂದಲ್ಲೇ ತೊನ್ನವರು ಕೇನ್ಲೆ ನಿಕುಲು ಆದಿ ಸನಾತನ ದೇವಿ ದೇವತ ಧರ್ಮದಕ್ಲು ಅತ್ತು ಹಿಂದೂ ಧರ್ಮದಕ್ಲು ಇತ್ತೆತ್ತೆ ಮಾತೆಲ್ಲ ಹಿಂದುಲು ಬಂದು ಬರೆದು ಬಿಡ್ಪೇರು. ಹಿಂದೂ ಧರ್ಮನು ಏರ್ ಸ್ಥಾಪನೆ ಮಾಡ್ತೇರು. ದೇವಿ ದೇವತ ಧರ್ಮನು ಏರ್ ಸ್ಥಾಪನೆ ಮಾಡ್ತೇರು. ನೀನು ಎಲ್ಲ ತೆರಿಯುಂಜೇರು. ಬಾಬಾ ಈ ಪ್ರಶ್ನೆಯನ್ನು ಕೇನುವರು ತೆರಿಪಲೆ ಆದಿ ಸನಾತನ ದೇವಿ ದೇವತ ಧರ್ಮನು ಏರ್ ಸ್ಥಾಪನೆ ಮಾಡ್ತೇರು. ಶಿವಪಾಪ ಬ್ರಹ್ಮನ ಮೂಲಕ ಮಲ್ತೊಂದುಲ್ಲಿರು. ರಾಮ ಅತ್ತನ ಶಿವಪಾಪನ ಶ್ರೀಮಂತಲಕ ಆದಿ ಸನಾತನ ದೇವಿ ದೇವತ ಧರ್ಮ ಸ್ಥಾಪನೆಯಾಂಡು 5 ಒಕ್ಕ ರಾವಣ ರಾಜ್ಯ ಸ್ಥಾಪನೆಯಾಪುಂಡು. ವಿಕಾರಡು ಪೋಪೇರು. ಭಕ್ತಿ ಮಾರ್ಗ ಶುರುವಾದು ಬಿಡುಪುಂಡು. ಅಪಗ ಹಿಂದುಲು ಬಂದು ಲೆತನುವರ ಶುರು ಮಲ್ಪೇರು. ಇತ್ತೆ ನಿಕ್ಲೆನ್ ಏರ್ಲ ಸಹ ದೇವತೆಲು ಬಂದು ಪನ್ರೆ ಸಾಧ್ಯ ಇಚ್ಚಿ. ರಾವಣ ವಿಕಾರಿಯಾದ ಮಲ್ತೆ ಬಾಬಾ ಬತ್ತದ ನಿರ್ವಿಕಾರಿಯಾದ ಮಲ್ಪೇರು. ನಿಕ್ಲು ಈಶ್ವರ್ಯ ಮತದ್ದು ದೇವತೆ ಅಪರು. ಬಾಬನೆ ಬತ್ತದ ನಿಕ್ಲಿನ ಬ್ರಾಹ್ಮಣರದ ದೇವತೆಯಾದ ಮಲ್ಪೇರು. ಏನಿನ ಇಂಚ ಜಪ್ಪರು ಬಂದ ನಿಕಲು ಜೋಕುನ ಬುದ್ಧಿಡು ನಂಬರ್ ವಾರದುಕೊಳ್ಳುಂಡು. ಬೇತೆ ಮಾತೆಲ್ಲ ಮನುಷ್ಯರು ಅಸುರಿ ಮತದ ಲೆಕ್ಕ ನಡತೊಂದಿರ್ಲಿರು. ನಿಕಲು ಜೋಕುಲು ಈಶ್ವರ್ಯ ಮತ ಲೆಕ್ಕ ನಡತೊಂದಿರ್ಲಾರು. ರಾವಣನ ಮತ ಲೆಕ್ಕ ಏನಿನ ಜತ್ತೊಂದು ಒಯ್ದರು. 84 ಜನ್ಮದ ಬೊಕ್ಕ ಕೂಡ ಸುರುತ ನಂಬರ್ಡು ಜನ್ಮ ಹಾಕೊಂಡು ಈಶ್ವರ್ಯ ಬುದ್ಧಿ ಇರ್ದು ನಿಕಲು ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಂದು ಬಿಡ್ತಾರೆ. ಇದು ನಿಗಲ್ ನಾವು ಮಸ್ತ್ ಅಮೂಲ್ಯ ಜೀವನ ಆದಂಡು. ಇಂದು ಮಕ್ಕಳ ಸಾಹಸ ಆದಂಡು. ಯಪ ಬಾಬಾ ಬತ್ತದು ಎಂಕ್ಲೇನು ಈ ರೀತಿ ಭಾವನ ಆದ ಮಲ್ಪೇರು. ಎಂಗ್ಲ ಆತ್ಮಿಕ ಸೇವೆಗೆ ಯೋಗ್ಯ ಆದುಲ್ಲ. ಆಕಲು ಶರೀರದ ಸಮಾಜ ಸೇವಕರು ಏರು ಸದಾ ದೇಹಾಭಿಮಾನಿ ಆದುಪ್ಪೇರು. ನಿಕಲು ದೇಹಿ ಅಭಿಮಾನಿ ಆದುಲ್ಲರು. ಆತ್ಮನು ಆತ್ಮಿಕ ಯಾತ್ರೆಯಲ್ಲಿ ತಂದುಕೋಪೇರು. ಬಾಬಾ ತಿರಿಪೇರು ನಿಗಲು ಸತೋ ಪ್ರಧಾನ ಆದಿತ್ತರಿತ್ತೆ ತಮೋ ಪ್ರಧಾನ ಆದ ಬಿಡ್ತಾರೆ. ಸತೋ ಪ್ರಧಾನರಿಗೆ ಪಾವನಿರು, ತಮೋ ಪ್ರಧಾನರಿಗೆ ಪತಿತೇರು ಬಂದು ಕನ್ನಡ ಆತ್ಮಡೆ ಪಾಪ ಪತ್ತದುಂಡು. ಆತ್ಮನೆ ಸತೋ ಪ್ರಧಾನ ಅವಡಾಪುಂಡು. ನೆನಪುಡು ಏತುಪ್ಪರೋ ಆತು ಪಾವನಾಪರು. ಇಜ್ಜಂದೆ ತಂಡ ಒಂತೆ ಪವಿತ್ರ ಅಪರು. ತರತೆ ಮಿತ್ತು ಪಾಪದ ಪುದೆ ಒರಿದು ಬಿಡುಕೊಂಡು ಆತ್ಮಲಂತೂ ಮಾತೆಲ್ಲ ಪವಿತ್ರರಾದುಲ್ಲೇರು. ಅಂಡಕಲ ಪಾತ್ರ ಬೇತೆ ಬೇತೆಯಾದನ್ನು ಮಾತೆರ್ನ ಪಾತ್ರ ಒಂಜೆ ರೀತಿ ಪರಿ ಸಾತಿ ಇಚ್ಚಿ ಮಾತೆರ್ತಿಲ ಬಾಬನ ಪಾತ್ರ ಸುರುಕಾದುಂಡು. 5 ಬೊಕ್ಕ ಬ್ರಹ್ಮ ಸರಸ್ವತಿ ಆದುಂಡು. ಏರು ಸ್ಥಾಪನೆ ಮಲ್ಪಿರೋ ಅಕುಲಿ ಪಾಲನೆ ಮಲ್ಪಡಾದುಂಡು. ಮಸ್ತ್ ಮಲ್ಲ ಪಾತ್ರ ಅಕಲ್ನಾದುಂಡು. ಸುರುಕು ಶಿವ ಬಾಬನವು 5 ಬೊಕ್ಕ ಬ್ರಹ್ಮ ಸರಸ್ವತಿ ಏರು ಪುನರ್ಜನ್ಮಡು ಬರಪೇರು. ಶಂಕರಂತೂ ಸೂಕ್ಷ್ಮ ರೂಪವನ್ನು ಧಾರಣೆ ಮಲ್ಪೇರು. ಶಂಕರೆ ಹೂವು ಶರಣು ಸಾಲದೆ ಪಂದರ್ಥ
ಕೃಷ್ಣಗೆ ತನ್ನದೇ ಐನಂಚಿನ ಶರೀರ ಉಂಟು. ಮುಲ್ಪ ಕೇವಲ ಶಿವ ಬಾಬಾ ಸಾಲವಾದ ಶರೀರವನ್ನು ಪಡೆದರು. ಮುಕ್ತಿ ಜೀವನ ಮುಕ್ತಿನ ಕೊರ್ರೆ ಪತಿತ ಶರೀರ ಪತಿತ ಪ್ರಪಂಚದ ಬತ್ತದ ಸೇವನೆ ಮಲ್ಪೇರು. ಸುರುಕು ಮುಕ್ತಿಡು ಪೋಡಾಪುಂಡು ಒರಿ ಬಾಬನ ಜ್ಞಾನ ಸಾಗರ ಪತಿತ ಭಾವನ ಅರೆನು ಶಿವ ಬಾಬಾ ಬಂದಲೆಪ್ಪೇರು. ಶಂಕರಗೆ ಅಪ್ಪ ಬಂದ ಪನ್ಪುನ ಶೋಭಿಸುಚಿ ಶಿವ ಬಾಬಾ ಪನ್ಪುನ ಅಕ್ಷರ ಮಸ್ತ್ ಮಧುರವಾದುಂಟು. ಶಿವಲಿಂಗದ ಮಿತ್ ಎಕ್ಕದ ಪೂನು ಪಾಡುವರು, ಕೆಲವರು ಎಂಚೆಂಚಿನೋಣ ಪಾಡುವರು, ಕೆಲವರು ಪೇರ್ನ ಪಾಡುವರು. ಬಾಬಾ ಜೋಕ್ಲಿಗೆ ಮಸ್ತ್ ಪ್ರಕಾರವಾದ ತಿಳುವಳಿಕೆ ಬರ್ಪೇರು. ಮಾತೆತ್ತಲ ಆಧಾರ ಯೋಗವಾದುಂಟು ಬಂದು ಬಾಬದ ಜೋಕ್ಲಿಗೆ ತೀರ್ಪೇರು. ಯೋಗರದೆ ವಿಕರ್ಮ ವಿನಾಶ ಆಪುಂಡು. ಯೋಗಪ್ಪನ ಮುಟ್ಟಗ್ಲ ಜ್ಞಾನ ಮಸ್ತಿ ಎಡ್ಡೆ ಧಾರಣೆ ಆಪುಂಡು. ತಾನು ಧಾರಣೆಡ್ ನಡಪೇರು ಪಂಡ ಬೇತಕ್ಲಿಗೆ ತೆರಿಪಾಡಾಪುಂಡು. ಇನ್ನು ಹೊಸ ಪಾತೆರಾದುಂಡು. ಭಗವಂತನೇ ಏರೆಗೆ ಡೈರೆಕ್ಟ್ ತೆರಿಪೇರು ಐನ್ ಕೇನುವೇರು ಐದು ಬಕ್ಕ ಈ ಜ್ಞಾನ ಒಪ್ಪುಚಿ ಇತೆ ಬಾಬಾ ತಿರುಪೇರು ಇತ್ತೇನೆ ಇದನ್ನ ಕೇನುವರು ಧಾರಣೆ ಆಪುಂಡು. ಐದು ಬಕ್ಕ ಪ್ರಾರಬ್ಧದ ಪಾತ್ರನ ಅಭಿನಯ ಮಾಡ್ಕೊಡಾಪುಂಡು. ಜ್ಞಾನವನ್ನು ಕೇನು ನಾವು ಪನ್ಪು ನಾವು ಇತ್ತೇನೆ ಆಪುಂಡು. ಸತ್ಯೋಗಟ್ಟು ಈ ಪಾತ್ರ ಒಪ್ಪುಚಿ ಅಲ್ಪಂತು ಪ್ರಾರಬ್ಧದ ಪಾತ್ರ ಒಪ್ಪುಂಡು. ಮನುಷ್ಯರು ಬ್ಯಾರಿಸ್ಟರ್ ಓದುವರು, ಬ್ಯಾರಿಸ್ಟರ್ ಆದ ಸಂಪಾದನೆ ಮಲ್ಪೇರು. ಇಂದು ಏತು ಮಲ್ಲ ಸಂಪಾದನೆ ಆದ ಇನ್ನೇನು ಪ್ರಪಂಚದಾಗಲು ತೆರಿ ಹೊಂದಿಜೀರು. ಬಾಬಾ ಎಂಕ್ಲೆಗೆ ಸತ್ಯವಾಯಿನ ಸಂಪಾದನೆ ಮಲ್ಪ ಒಂದುಳ್ಳೇರು ಪಂದ ನಿಕುಲು ತೆರಿ ಹೊಂದಾರ. ಇಂದೇತ ದಿವಾಲಿಯರೆ ಸಾಧ್ಯ ಜಿತ್ತೆ ನಿಕುಲು ಸತ್ಯವಾಯಿನ ಸಂಪಾದನೆ ಮಲ್ಪರು ಕೂಡ ಅವು 21 ಜನ್ಮಗಳು ಜೊತೆ ಡುಕೊಂಡು ಆ ಸಂಪಾದನೆ ಜೊತೆ ಕೊರಪುಜಿ ಈ ಸಂಪಾದನೆ ಜೊತೆ ಕೊರಕೊಂಡು ಇಂಚಿನ ಜೊತೆ ಕೊರಪನ ಸಂಪಾದನೆಗೆ ನಿಕುಲು ಜೊತೆ ಡುಪ್ಪಡಾಕೊಂಡು ಈ ಪಾತ್ರೆರು ನಿಕುಲು ಜೋಕುಲ ವಿನಃ ಬೇತೆ ಏರ್ಲ ಬುದ್ಧಿಡ್ಲ ಇಚ್ಚಿ ನಿಕ್ಲೆಡ್ಲ ಸಹಾಯ ಗಲಿಕೆಗಳಿಗೆ ಮರೆತು ಬೋಪರು. ಬಾಬಾ ಒಕ್ಕ ಆಸ್ತಿನ ಮರೆಪರಬಲ್ಲಿ ಒಂಜಿ ಪಾತ್ರೆ ಆದುಂಡು. ಬಾಬನ ನೆನಪು ಮಲ್ಪಲೆ ವಾ ಬಾಬಾರ್ದು ನಿಕ್ಲೆಗೆ 21 ಜನ್ಮ ನಿರೋಗಿ ಶರೀರ ಒಪ್ಪುಂಡು. ವೃದ್ಧಾಪ್ಯ ಮುಟ್ಟಲ ಅಕಾಲ ಮೃತ್ಯಾದ ಪೂಜೆ ಜೋಕ್ಲಿಗೆ ಏತೊಂಜಿ ಖುಷಿ ಪಡಾಪುಂಡು. ಬಾಬನ ನೆನಪು ಮುಖ್ಯವಾಯಿನ ಆದುಂಡು. ಇಂದೆಟ್ಟೆ ಮಾಯ ವಿಜ್ಞಾನ ಪಾಡುಂಡು. ಬಿರುಗಾಲಿನ ಕನಪುಂಡು. ಮಸ್ತ್ ಪ್ರಕಾರದ ಬಿರುಗಾಳು ಬರ್ಪುಂಡು. ಬಾಬನು ನೆನಪು ಮಲ್ಪೊಡು ಬಂದು ತೆರಿಯೋರು ಅಂಡ ಮಲ್ಪೆರ ಆಪುಜಿ ನೆನಪುಡೆ ಮಾತೆಲ್ಲ ಮಸ್ತ್ ನಾಪಾಸ ಆಪೇರು. ಮಾತೆರಡಲ ಯೋಗನೆ ಮಸ್ತ್ ಕಡಿಮೆ ಉಂಡು. ಯೋಗುಡು ಶಕ್ತಿಶಾಲಿ ಅವಡಾಪುಂಡು. ಬಾಕಿ ಬೀಜ ಒಕ್ಕ ವೃಕ್ಷದ ಜ್ಞಾನ ಮಲ್ಲ ಪಾತೆರದಲತ್ತು. ಏನಾಡು ನೆನಪು ಮಲ್ಪು ನೆರೆದವರ ಏನಾಡು ತೆರಿವು ನೆರೆದವರ ಮಾತೆಲ್ಲ ತೆರಿವರು. ನೆನಪುಡೆ ಮಾತಲ್ಲ ಉಂಡು. ಮಧುರ ಬಾಬಾ ಶಿವ ಬಾಬನ ನೆನಪು ಮಲ್ಪೊಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತ ಅದುಲ್ಲಿರು. ಶ್ರೇಷ್ಠರಿಲ್ಲ ಶ್ರೇಷ್ಠ ಬಾಬಾ ಶ್ರೇಷ್ಠಾತಿ ಶ್ರೇಷ್ಠ ಆಸ್ತಿ 21 ಜನ್ಮಗಾದು ಕೊರದು ಸದಾ ಸುಖಿ ಅಮರಾದು ಮಲ್ಪೇರು. ಈಗಲ ಅಮರಪುರಿತ ಮಾಲೀಕಾಪರು ಐದವರ ಅಂಚಿನ ಬಾಬನ ಮಸ್ತ್ ನೆನಪು ಮಲ್ಪಡುತ್ತೆ. ಬಾಬನ ನೆನಪು ಮಲ್ಪಂದ ಇತ್ತಂಡ ಬೇತೆ ಮಾತೆಲ್ಲ ನೆನಪು ಬರ್ಪೇರು. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಬೋದು ತಿರುಗದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತದ ನೆನಪು ಪ್ರತಿ ಒಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲಿರ್ದ ನೆನಪು ಪ್ರೀತಿ ಒಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಹರಣೆಗಾದ ಮುಖ್ಯ ಸಾರ ಒಂಜು ಈ ಈಶ್ವರ್ಯ ಜೀವನ ಮಸ್ತ್ ಮಸ್ತ್ ಅಮೂಲ್ಯವಾದುಂಡು. ಈ ಜೀವನುಡು ಆತ್ಮ ಬೊಕ್ಕ ಶರೀರ ಅಡ್ಡೆಲ್ಲ ಪಾವನಾದ ಮಲ್ಪಡಾಪುಂಡು. ಆತ್ಮಿಕ ಯಾತ್ರೆ ಹಿಡಿತದ ಬೇತಕ್ಲಿಗೆ ಇಂದ್ರಿಯ ಯಾತ್ರೆಯನ್ನು ಕಲ್ಪವಾಡಾಪುಂಡು. ರಡ್ಡು ಏತು ಸಾಧ್ಯನೋ ಆತು ಸತ್ಯ ಸಂಪಾದನೆ ಡುಪ್ಪಡಾಪುಂಡು. ನಿರೋಗಿಯಾದ ನೆನಪುಡು ದೃಢವಾದ ಉಪ್ಪಡಾಪುಂಡು. ವರದಾನ ಶರೀರನು ಈಶ್ವರ್ಯ ಸೇವೆಗಾದ ಉಡುಗೊರೆ ಬಂದು ತೆರಿಯೊಂದು ಕಾರ್ಯಡು ಉಪಯೋಗ ಮಲ್ಪುನಂಚಿನ ನಷ್ಟಮೋಹ ಭಾವ ಎಂಚ ಎರಾಂಡಲ ಕೊಟ್ಟು ತುಪ್ಪನ ಉಡುಗೊರೆಯಾದಿತ್ತಂಡ ಐಟು ಎನ್ನ ಪನ್ಪುನ ಉಪ್ಪುಜಿ ಅಂಚನೆ ಮಮತ್ತಲ ಉಪ್ಪುಜಿ ಐದವರ ಈ ಶರೀರಲ ಈಶ್ವರನ ಸೇವೆಗಾದ ಉಡುಗೊರೆಯಾದುಂಡು. ಈ ಉಡುಗೊರೆಯನ್ನು ಆತ್ಮಿಕ ಬಾಬಾ ಕೊಡ್ತೇರು. ಐದವರ ಅವಶ್ಯವಾದ ಆತ್ಮಿಕ ಬಾಬನ ನೆನಪು ಒಪ್ಪುಂಡು. ಉಡುಗೊರೆ ಬಂದು ತೆರಿವು ನೆರೆದವರ ಆತ್ಮೀಯತೆ ಬರ್ಪುಂಡು. ಎನ್ನ ಪನ್ಪುನ ಮಹತ್ವ ಉಪ್ಪುಜಿ ಇಂದುವೇ ನಿರಂತರ ಯೋಗಿ ನಷ್ಟಮೋಹ ಆದುಪ್ಪರೆ ಸಹಜ ಉಪಾಯ ಆದುಂಟು. ಆಯ್ನೆರೆದವರ ಇತ್ತೆ ಆತ್ಮೀಯತೆದ ಸ್ಥಿತಿನ ಪ್ರತ್ಯಕ್ಷ ಮಲ್ಪಲೆ. ಸ್ಲೋಗನ್ ವಾನಪ್ರಸ್ಥ ಸ್ಥಿತಿ ಪೋಡು ಪಂದಿತ್ತನ ದೃಷ್ಟಿ ವೃತ್ತಿಡ್ಲ ಪವಿತ್ರತೆಯನ್ನು ಅಂಡರ್ಲೈನ್ ಮಲ್ಪಲೆ. ಅವ್ಯಕ್ತ ಸೂಚನೆ ಮಹಾನಾಯರ ಮಧುರತೆ ಬೊಕ್ಕ ನಮ್ರತೆದ ಗುಣ ಧಾರಣೆ ಮಲ್ಪಲೆ. ನಿಗ್ಲ ಪ್ರತಿ ಪಾತ್ರ ಮಹಾನ ಆದುಪ್ಪಡು. ಪ್ರತಿ ಮನಸ ಸಂಕಲ್ಪ ಪ್ರತಿ ಆತ್ಮನ ಪ್ರತಿ ಮಧುರವಾದುಪ್ಪಲು. ಪ್ರತಿ ಒರಿಯಲ್ಲ ಶ್ರೇಷ್ಠವಾದ ಮಲ್ಪನ ಸ್ವಭಾವದ ಮಧುರತೆದ ಸ್ವಭಾವ ನಿರ್ಮಾಣಿತದ ಸ್ವಭಾವ ಪಡು. ಎನ್ನ ಸ್ವಭಾವ ಇಂಚೊಂಡು ಇಂದಿನ ಏಪಲ ಪಂಟಬಲ್ಲಿ ಎನ್ನ ಉಲ್ಪೊರ್ದು ಬರ್ತನು. ಎನ್ನ ಜೋರಾದ ಪಾತ್ರ ನಂಚಿನ ಸ್ವಭಾವ ಉಂಡು. ಏನ ಆವೇಶಡು ಬರ್ಪನ ಸ್ವಭಾವ ಉಂಡು.
ಸ್ವಭಾವದ ವಶಾಪುನನೆ ಮಾಯೆಯಾದುಂಡು ಇತ್ತೆ ಮಾಯ ಜೀತಾದ ಅಭಿಯಾನ ಅತನ ಅಭಿಮಾನ ಅತನ ಹೃದಯ ವಿದೀರ್ಣಾಪನ ಈರ್ಷ್ಯೆ ಅತನ ಅವೇಶರು ಬರ್ಪನ ಸ್ವಭಾವದ ಪರಿವರ್ತನೆ ಮಾಡ್ಕೊಳ್ಳಿ. ಅಚ್ಚ ಓ ಶಾಂತಿ.